ಫ್ರೆಂಡ್ಸ್, ಎಂಚೊಲ್ಲರು? I hope ಮಾತೆರ್ಲ ಎಡ್ಡೆ ದೇವೆರ್ನ ಆಶೀರ್ವಾದಡು ಖುಷಿ ಖುಷಿಟ್ ಉಲ್ಲರಂದೆನ್ನುವೆ. ಬೊಕ್ಕ ಬರ್ಸೊಗಂತೆ ಕೂಲ್ ಕೂಲ್ ಆದುಲ್ಲರಂದೆನ್ನುವೆ. ಅಂಚ ಮಾತೆರೆಗ್ಲ ಎನ್ನ ಸೊಲ್ಮೆಲು. ಬೊಕ್ಕ ಎನ್ನ ಮಾತ ವೀಡಿಯೋಸುಗ್ಲ ಮಸ್ತ್ ಸಪೋರ್ಟ್ ಮಲ್ತೊಂದುಲ್ಲರು. ಅಂಚ ಮಸ್ತ್ ಖುಷಿ ಆಪುಂಡು ಎಂಕ್. ಬೊಕ್ಕ ಇನಿ ಒಂಜಿ ಯಾನ್ ನೆರ್ದ್ ದುಂಬೊಂದು ಸರಿ ಯಾನ್ ಪತ್ರೊಡೆದ ರೆಸಿಪಿದ ಪಾಡ್ದೆ ನಿಕಲಿ, ಫ್ರೈ ಮಲ್ಪುನ. ಅವು ಇರೆಕ್ ಪೂಜಿದ್ ಫ್ರೈ ಮಲ್ಪುನ, ಅವುಲ ಮಸ್ತ್ ಲಾಯ್ಕ್ ಆಪುಂಡು. ಬೊಕ್ಕ ನೆಕ್ಸ್ಟ್ ಇತ್ತೆ ಇನಿ ಒಂಜಿ ಮಲ್ತೊಂದುಲ್ಲೆ ಯಾನ್, ಅರೇಪು ಪಾಡ್ದು, ಮಸ್ತ್ ನಮ್ಮ ಮಸಾಲ ಪೂರ ಪಾಡ್ದು ಮಲ್ತೊಂದುಲ್ಲೆ. ಅವುಲ ಮಸ್ತ್ ಲಾಯ್ಕ್ ಆಪುಂಡು, ಎಂಕ್ ಉಂದು ಇಷ್ಟ ಮಸ್ತ್. ಬೊಕ್ಕ ತೇವುದ ಇರೆ ನಮ್ಮ ವರ್ಷೊಗೊರ ತಿನೋಡ್ಗೆ. ಅವುಲ ಒಂದು ಬರ್ಸದ ಟೈಮುಡು ತಿನೋಡು. ದಾಯೆ ಪನ್ನಗ ಒಂದು ಕೂಲ್ ಆದಿಪ್ಪುಂಡು ನಮ್ಮ ಜೀವ ಪೂರ. ಶೀತ ಪೂರ ಗಡಿ ಗಡಿ ಆಪುಂಡು ಅದಗ. ಒಂದು ತೇವು ಉಷ್ಣ, ಅಂಚ ಉಷ್ಣದ ವಸ್ತು ನಮ್ಮ ಈ ಪೊರ್ತುಡು ತಿಂಡಡ ಶೀತ ಪೂರ ಆಪಿನ ಒಂತೆ ಕಮ್ಮಿ ಆಪುಂಡು ಪನ್ಪಿನ ಉದ್ದೇಶ ಒಂಜಿ. ಬೊಕ್ಕ ರಡ್ಡನೇ ಅದು ನಮ್ಮ ಒಂದು ತಿನ್ಪಿನ ಪೂರ ಅರಿಟ್ ಒಯ್ಟಾಂಡಲ ಒಂಜಿ ತರೆ ಪೂರ ಕುಜಲ್ ಬೂರ್ದಿಪ್ಪುಂಡು. ಅವು ಪಂಡ ನಮಕ್ ಗೊತ್ತಾಂದಿಲೆಕ್ಕ ನಮ್ಮ ಬಂಜಿ ಪೋಪುಂಡು. ಬಂಜಿ ಪೋಯಿನ ತಾರೆ ನಮ್ಮ ಕರ್ಲ್ಗ್ ಸುತ್ತು ಬರ್ಪುಂಡುಗೆ. ಸುತ್ತು ಪಾಡ್ದ್ ಉಂತುಂಡುಗೆ ಅವು ಅಡೆಗೆ. ಪಂಡ ನಮಕ್ ಅವು ಕರವುಜಿ, ಪೋಪುಜಿ. ಆಂಡ ತೇವುದ ವಸ್ತು ನಮ್ಮ ತಿಂಡಡ ಅವು ನಮ್ಮ ಬಂಜಿಡಿತ್ತಿನ ತರೆ ಓಲ ಇತ್ತುಂಡ, ಒಂಜಿ ವೇಳೆ ನಮ್ಮ ದತ್ತದ ನಮಕ್ ಗೊತ್ತಾಂದೆ ಪೋದಿತ್ತುಂಡ, ಅವು ನಮ್ಮ ತೇವು ತಿಂಡ ಅವು ಕ್ಲೀನ್ ಆಪುಂಡುಗೆ ನಮ್ಮ ಬಂಜಿಡಿತ್ತಿನ ಒಂಜಿ ವೇಳೆ ತಾರೆ ಪೂರ. ಅಂಚ ವರ್ಷೊಗೊರ ಉಂದು ತೇವುದ ಕೈಪು ಇಜ್ಜಿಂಡ ತೇವುದ ಪತ್ರೊಡೆ ಪೂರ ತಿನೊಡು ಪನ್ಪೆರ್. ಅವುಲ ಉಂದು ಟೈಮುಡು ಮಸ್ತ್ ತೇವು ಪೂರ ಆಪಿನಿ. ಅಂಚ ತೇವುದ ಇರೆತ ಪತ್ರೊಡೆ ಮಲ್ತೊಂದೇ ಉಪ್ಪುವೆರ್ ಮಾತೆರ್ಲ. ಹಳ್ಳಿಡಂತೂ ಮಸ್ತ್ ಜನ ಮಲ್ಪುವೆರ್. ಬೊಕ ನಮಕ್ ಐಕ್ ಒಂಚೂರು ಗಟ್ಟಿ ಪೂರ ಮಲ್ಪರೆ ಇರೆ ತಿಕ್ಕುಜಿ. ಇರೆ ತಿಕ್ಕುಜಿಡಲ ಒಂಜಿ ವೇಳೆ ಪುಂಡಿ ಮಲ್ತುದ್ಲ ನಮ ಬೇಯ್ಪಾದ್ ಪತ್ರೊಡೆ ಮನ್ಪೊಲಿ. ಬೊಕ್ಕ ಐತ ಇರೆ ಮಲ್ಲ ಇಪ್ಪುಂಡು, ಮಲ್ಲ ಐಕೆ ಪೂಜಿದ್ಲ ಮನ್ಪೊಲಿ. ಅಂಚ ಮಸ್ತ್ ಈಸಿ, ದಾಲ ಬಂಗ ಇಜ್ಜಿ ಮನ್ಪರೆ. ಮಾತೆರ್ಲ ಒರ ಒರ ಮನ್ಪುಲೆ. ಬೊಕ್ಕ ಜೋಕ್ಲೆಗ್ಲ ಒಂತೊಂತೆ ಕೊರ್ಲೆ. ದಾಯೆ ಪನ್ನಗ ಜೋಕ್ಲೆಗ್ಲ ಏನಲ ತರೆ ಕುಜಲ್ ದಾಲ ಇತ್ತುಂಡ, ಬಂಜಿಡ್ ಇತ್ತುಂಡ ಪೋಪುಂಡು ಪನ್ಪೆರ್ ದೊಂಬುದಕುಲು. ಗೊತ್ತುಜ್ಜಿ ಎಂಕ್ ಸರಿ, ಆಂಡ ಪನ್ಪಿನ ಕೇಂದೆ, ಅವೇನ್ ನಿಕಲ್ಡ ಶೇರ್ ಮಲ್ತಿನಿ ಯಾನ್. ಅಂಚ ಒರ ಪತ್ರೊಡೆ ಮನ್ಪುಲೆ. ವರ್ಷೊಗೊರ ಆಂಡಲ ಮಲ್ತಿದ್ದು ಜೋಕ್ಲೆಲ ಕೊರ್ಲೆ, ನಿಗುಲ್ಲ ತಿನ್ಲೆ, ಮಸ್ತ್ ಲಾಯ್ಕ್ಲ ಆಪುಂಡು. ಓಕೆ, ಬೊಕ್ಕ ಎನ್ನ ರೆಸಿಪೀಸ್ ಪೂರ, ರೆಸಿಪಿಗ್ ಜಾಸ್ತಿ ಜನ ಇಷ್ಟ ಮಲ್ಪುಜೆರ್, ದಾಯೆಗುಂದು ಗೊತ್ತುಜ್ಜಿ. ಕರೆಕ್ಟ್ ಆಪುಜ ಅತ್ತ್ ಇಷ್ಟ ಆಪುಜ. ಬೊಕ್ಕ ಯಾನ್ ವ್ಲಾಗ್ಸ್ ಪೂರ ಪಾಡ್ಂಡ ಮಸ್ತ್ ಜನ ಕಮೆಂಟ್ ಮಲ್ಪುವೆರ್, ದಾಯೆಗಂದ್ ಗೊತ್ತುಜ್ಜಿ ಎಂಕ್. ಐಕ್ ರೆಸಿಪಿ ಮಲ್ಪರೆ ಎಂಕ್ ದಾದನ ಮನಸ್ಸಾವೊಂದಿಜ್ಜಿ. ರೆಸಿಪಿ ಮಲ್ಪುನು ಬೊಡ್ಚ, ಖಾಲಿ ಯಾನ್ ವ್ಲಾಗ್ದ ಮಾತ್ರ ವೀಡಿಯೋಸ್ ಪಾಡ್ನ ಅಂದ್ ಎನ್ನೊಂದುಲ್ಲೆ. ಅಂಚ ಎಂಕ್ ಮಾತೆಕ್ಲ ಸಪೋರ್ಟ್ ಮಲ್ಪುಲೆ. ಮಾತ ಯೂಟ್ಯೂಬರ್ನಗಲೆಗ್ಲ ಸಪೋರ್ಟ್ ಮಲ್ಪುಲೆ. ಒಂಜಿ ಲೈಕ್ ಕೊರ್ಲೆ, ಫುಲ್ ವೀಡಿಯೋಸ್ ಪೂರ ತೂಲೆ ಮಾತೆರ್ನಲ. ಕೆಲವೆರ್ ಕಷ್ಟೊಗ್ಲ ವೀಡಿಯೋಸ್ ಮಲ್ಪುವೆರ್, ಅನ್ನೆಡ್ ದುಂಬುಲ ಪಂದಿತ್ತೆ ನಿಕಲ್ಡ. ಮಸ್ತ್ ಬಂಗೊಡ್ಲ ಇಪ್ಪುವೆರ್. ಅಂಚಿನ ಒಂಜಿ ಪರಿಸ್ಥಿತಿ ಒಂತೆ ನಮ ನಮಡ ಕೈಟ್ ದಾಲ ಹೆಲ್ಪ್ ಮಲ್ಪರೆ ಆಯ್ಜಿಂದಾಂಡಲ ಇಂಚಾಂಡಲ ಒಂಜಿ ಒಂಜಿ ಲೈಕ್, ಒಂಜಿ ಕಮೆಂಟ್ ಮಲ್ತುದು ನಮ್ಮ ಅಗಲಿಗೆ ಎನ್ಕರೇಜ್ ಮಲ್ಪುಗ, ಅಗಲಿ ಸಪೋರ್ಟ್ ಮಲ್ಪುಗ. ಅದಗ ಅಗಲೆಗ್ಲ ಒಂಜಿ ಖುಷಿ ಆಪುಂಡು. ಕಿನ್ನಿ ಕಿನ್ನ ಜೋಕುಲು ಪೂರ ಉಪ್ಪುವೆರ್ ಕೆಲವೆರ್. ಆತ ಸಂಪಾದನೆ ಪೂರ ಉಪ್ಪುಜಿ ಕಣನಲ್ಲೆಗ್ ಪೂರ. ಅಂಚ ಅಗಲೆಲ್ಲ ಬುಡೆದಿನಕುಲು ಪೂರ ಇಲ್ಲಡ್ ಕುದೊಂದು ದಾದ ಮಲ್ಪುನು ಪಾಪ. ಪಿದಯಿ ಪೋಪಿನ ಪರಿಸ್ಥಿತಿ ಇಪ್ಪುಜೆರ್. ಪಿದಯಿ ಪೋದು ಬೆನ್ಪಿನ ಪೂರ ಪರಿಸ್ಥಿತಿ ಉಪ್ಪುಜೆರ್. ಕಿನ್ನ ಕಿನ್ನ ಜೋಕುಲು ಇಪ್ಪ, ಅಕುಲು ಇಲ್ಲಡ್ ಕುದೊಂದು ಯೂಟ್ಯೂಬ್ ಪೂರ ಮಂತುದು ಒಂಚೂರು ಮಲ್ತೊಂದು ಉಪ್ಪುವೆರ್. ಅಂಚ ನಿಕುಲು ಒಂಜಿ ವೇಳೆ ಯೂಟ್ಯೂಬ್ ನಮ್ಮ ಮೊಬೈಲ್ ಪೂರ ಫ್ರೀ ಉಪ್ಪುನ ತೂನಗ ಚೂರು ಪೂರ ವೀಡಿಯೋಸ್ ಪೂರ ತೂದು ಅಗಲಿ ಸಪೋರ್ಟ್ ಮಲ್ಪುಲೆ ಮಾತೆರೆಗ್ಲ. ಮಸ್ತ್ ಬಂಗ ಬರ್ಪೆರ್ ಐತ ಬೆತ್ತಡ್ಡೆ ಅಗುಲು. ಎನ್ನೆಡ್ ದುಂಬುಲ ಪಂದಿತ್ತೆ. ಮಾತೆರ್ಲ ಮಾತೆರೆಗ್ಲ ಒಂಜಿ ಲೈಕ್ ಕೊರ್ಲೆ, ಬೊಕ ಸಪೋರ್ಟ್ ಮಲ್ಪುಲೆ, ಕಮೆಂಟ್ ಮಲ್ಪುಲೆ. ನೆಟ್ ನಮ್ಮ ದೊಡ್ಡ ದಾಲ ಪೋಪುಜಿ, ಖಾಲಿ ಒಂಜಿ ಜಸ್ಟ್ ತೂದು ಕಮೆಂಟ್ ಮಲ್ತ್ ಲೈಕ್ ಕೊರ್ಲೆ. ಮಾತೆರೆಗ್ಲ ಒಂಜಿ ಖುಷಿ ಆಪುಂಡು. ಅಕುಲು ಒಂಜಿ ಯೂಟ್ಯೂಬ್ ಮಲ್ದಿನೈಕ್ ಸಾರ್ಥಕ ಆಂಡ್ ಎನ್ನುವೆರ್. ನಿಕಲ್ನ ಹೆಲ್ಪುನೆ ಅಪಲ ಮದಪುಜೆರ್ ಅಕುಲು. ಅಂಚ ಮಾತೆರೆಗ್ಲ ಸಪೋರ್ಟ್ ಮಲ್ಪುಲೆ. ಬೊಕ್ಕ ಯಾನಿತ್ತೆ ಒಂಜಿ ಪತ್ರೊಡೆ ಮನ್ಪುವೆ, ಅರೇಪುಡ್ ಪಾಡ್ದ್ ಪತ್ರೊಡೆ ಮನ್ಪುವೆ. ಐಕ್ಲ ಅವುಲ ನಿಕಲ್ಗೆ ಇಷ್ಟ ಉಂದೆನ್ನುವೆ. ಬೊಕ್ಕ ಐಕ್ಲ ಒಂಜಿ ಲೈಕ್ ಮಲ್ತ್ ಸಪೋರ್ಟ್ ಮಲ್ಪುಲೆ. ಓಕೆ, ಬಾಯ್ ಬಾಯ್ ಫ್ರೆಂಡ್ಸ್. ಇತ್ತೆ ತುಲೆ ಫ್ರೆಂಡ್ಸ್ ಯಾನೊಂಜಿ ಪತ್ರೊಡೆ ಮಲ್ತೊಂದುಲ್ಲೆ. ಮರಣೊಂಜಿ ಸರಿ ಯಾನ್ ಪೂಜಿತ್ ಫ್ರೈ ಮಲ್ಪುನ ಪತ್ರೊಡೆ ಮಲ್ತ್ ತೋಜದೆ. ಇತ್ತೆ ಯಾನ್ ಇನಿ ಅರೇಪುಡ್ ಪಾಡ್ನ ಪತ್ರೊಡೆ ಮಲ್ತ್ ತೋಜವೆ. ಐಕೋಸ್ಕರ ಯಾನ್ ತುಲೆ ಒಂದು ಲೋಟೆ ರಡ್ಡ್ ಲೋಟೆದಾತ್ ಬಾಯ್ಲ್ಡ್ ರೈಸ್ ಗೆತೊಂದೆ, ರಡ್ಡ್ ಲೋಟೆದಾತ್. ಬೊಕ್ಕ ಒಂಜಿ ಅರ್ಧ ಲೋಟೆದಾತ್ ವೈಟ್ ರೈಸ್ ಗೆತೊಂದೆ. ಬೊಕ್ಕ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ಉರ್ದ ಬೇಳೆ ಗೆತೊಂದೆ, ಉರ್ದ ಬೇಳೆ. ಅವೆನ್ ಲಾಯ್ಕ್ ಮಲ್ತುದು ದೆಕ್ಕುದು ಕೋಡೆ ನನಿದಿತ್ತೇನ್ ಬಯ್ಯಡ್. ಇತ್ತೆ ಲಾಯ್ಕ್ ಒಂದು ಬೊದ್ದುಲ್ದುಂಡು. ರಡ್ಡ್ ಲೋಟೆ ಬಾಯ್ಲ್ಡ್ ರೈಸ್, ವೈಟ್ ರೈಸ್ ಅರ್ಧ ಅರ್ಧ ಗ್ಲಾಸ್. ಐಡ್ದ್ ಬೊಕ್ಕ ಒಂಜಿ ರಡ್ಡ್ ಸ್ಪೂನ್ ದಾತ್ ಉರ್ದ ಬೇಳೆ. ಐಡ್ದ್ ಬೊಕ್ಕ ಒಂಜಿ ಮೂಜಿ ಘಾಟಿ ಮುಂಚಿ ಬೊಕ್ಕ ಒಂತೆ ಪುಳಿ ಬೊಕ್ಕ ಜೀರಿಗೆ ಬೊಕ್ಕ ಕೊತ್ತಂಬರಿ. ಉಂದೆನ್ ಒಟ್ಟುಗು ನಮ ಇತ್ತೆ ಗ್ರೈಂಡ್ ಮಲ್ತ್ ಸಣ್ಣ ಮಲ್ತುದು ಕಡೆದ್ ಗೆತೊನ್ಗ. ಬೊಕ್ಕ ಅಲೆ ಪತ್ರೊಡೆದ ಇರೆ ಬೋಡು ನಮಕ್ ಪತ್ರೊಡೆ ಮಲ್ಪರೆಗ್. ಇತ್ತೆ ಯಾನ್ ಉಂದೆನ್ ಗ್ರೈಂಡ್ ಮಲ್ಪುವೆ, ರೈಸ್ ಬೊಕ್ಕ ಒಂದು ಸಾಮಾನ್ ಪೂರ. ಉಂತುಲೆ ಫ್ರೆಂಡ್ಸ್, ಯಾನ್ ಅರಿನ್ ಲಾಯ್ಕ್ ಮಲ್ತುದು ಗ್ರೈಂಡ್ ಮಲ್ತ್ ಗೆತೊಂಡೆ. ಗ್ರೈಂಡ್ ಮಲ್ಪುನಗ ಒಂತೆ ಉಪ್ಪುಲ ರುಚಿಕ್ ಏತ್ ಬೋಡಾತ್ ಬೊಕ್ಕ ಒಂಚೂರು ಮಂಜೊಲ್ ಪಾಡ್ದ್ ಗ್ರೈಂಡ್ ಮಲ್ತ್ ಗೆತೊಂಡೆ. ಇತ್ತೆ ಉಂದೆನ್ ನಮ ಇರೆಕ್ ತಾಗಾಗ. ಉಂತುಲೆ ಫ್ರೆಂಡ್ಸ್, ಇರೆತ್ತ ಇಂಚ ನಾರ್ ಇಪ್ಪುಂಡು ನೆಟೆ. ಉಂದೆನ್ ಒಂತೆ ಇಂಚ ಬಿಸತ್ತಿಡ್ ಗೆಪ್ಪೊಡು, ಇಜ್ಜಿಂದಾಂಡ ಉಂದು ಕಿರ್ಮುಂಡು. ಐಕೋಸ್ಕರ ತುಲೆ ಯಾನ್ ಇಂಚ ಗೇಯ್ದೆ, ಇಂಚ ಒಂತೆ ಗೆಪ್ಪೊಡು. ಇತ್ತಿ ತುಲೆ ಯಾನ್ ಇರೆನ್ ಇಂಚ ಉಲ್ಟ ಪಾಡ್ದು ನೆಕ್ಕೆ ಯಾನ್ ಅರಿತ್ತ ಬಂದೊಂದು ಪಾಡುವೆ. ತುಲೆ ಫ್ರೆಂಡ್ಸ್, ಒಂದು ಲಾಯ್ಕ್ ಸ್ಪ್ರೆಡ್ ಆಂಡ್. ಒಂದು ದಾಯೆ ಪನ್ನಗ ಮಸ್ತ್ ಜಾಸ್ತಿ ಅದು ಉಂದೇನು ತೆಕ್ಕಿದೆರಿಟ್ ಪತ್ತವೆರ್ ಬಂದೊಂದು. ನಮಡ ತೆಕ್ಕಿದೆರಿಜ್ಜಿ, ತೆಕ್ಕಿದಿರಲಿಜ್ಜಿ, ಬಾರೆದಿರಲಿಜ್ಜಿ. ಐಕೋಸ್ಕರ ನೆಟ್ಟೆ ಪತ್ತ ಒಂದುಲ್ಲೆ. దీని ಇಂಚ ಫೋಲ್ಡ್ ಮಲ್ಪುಗ. ಇತ್ತೆ ಪೂರವೆಲ್ಲ ಇಂಚನೆ ನಮ ತಾಗಗ. ಉಂದು ತುಲೆ ಫ್ರೆಂಡ್ಸ್, ಇತ್ತೆ ರೆಡಿ ಆಂಡ್. ಉಂದು ಯಾನ್ ಒಂತೆ ದಪ್ಪ ದಪ್ಪ ಪತ್ತದೆ. ದಾಯೆ ಪನ್ನಗ ಒಂದು ಫ್ರೈ ಮಲ್ಪರೆಗತ್ತು. ಯಾನ್ ಫ್ರೈ ಮಲ್ಪುನವೇನು ಸಣ್ಣ ಕಡೆದು ನೈಸ್ ಮಲ್ತುದು ತೆಲು ಪತ್ತವಡು, ಒಂದು ಅರೆಪುಡು ಪಾಡ್ರೆಗ್. ಐಕೋಸ್ಕರ ಏನಂತೆ ದಪ್ಪ ದೀದ್ ಪತ್ತದೆ. ಒಂದು ತೆಕ್ಕಿದ ರೇಟ್ ಪತ್ತ ಇತ್ತುಂಡು. ನಮ್ಮಡ ತೆಕ್ಕಿದರೆ ಲೆಜ್ಜಿ, ಬೊಕ್ಕ ಇಜ್ಜಿಡ ಬಾರೆದಿರೆ ಬೋಡಿತ್ತುಂಡು, ಬಾರೆದಿರೆ ಲೆಜ್ಜಿ. ಐಕೋಸ್ಕರ ತುಲೆ ನೆಟ್ಟೆ ಯಾನ್ ಪತ್ರೊಡೆ ಮಲ್ತೊಂದುಲ್ಲೆ. ಪತ್ರೊಡೆದ ಇರೇತೆ ಪತ್ರೊಡೆ ದ ಬಂದ ತಾಗದ್ ಮಲ್ತೆ. ಇತ್ತೆ ತುಲೆ ಫ್ರೆಂಡ್ಸ್, ಲಾಯ್ಕ್ ನೀರು ಕೊದ್ಯೊಂದುಂಡು. ಇಡ್ಲಿದ ಬಾಜನ ದೀತ. ನೆಕ್ ನಮ್ಮ ಪತ್ರೊಡೆ ನಿಂಚ ದೀಕ ಸೈಡ್. ತುಲೆ ಲಾಯ್ಕ್ ಬೇಯರೆ ದೀಯ. ಅಂಚೆ ಅರ್ಧ ಗಂಟೆ ಒಂದು ಲಾಯ್ಕ್ ಬೇಯಡು. ಐಡ್ ಬೊಕ್ಕ ಚಪ್ಪೆ ಬೊಕ್ಕ ತೂಕ ನಮ. ತುಲೆ ನಮ್ಮ ಪತ್ರೊಡೆ ಲಾಯ್ಕ್ ಬೇಯ್ದಿನ ತುಲೆ. ಇತ್ತೆ ನಮ್ಮ ಒಂದೇನು ಅರೆಪುಡ್ ಪಾಡ್ಗ. ಯಾನ್ ಕೋಡೆ ಬಯ್ಯಡು ಒಂದು ಪತ್ರೊಡೆ ಮಲ್ತೆ. ಇನಿ ಕಾಂಡೆ ಯಾನ್ ಅರೆಪುಡ್ ಪಾಡೊಂದುಲ್ಲೆ ಒಂದೇನು. ಇತ್ತೆ ತುಲೆ ಯಾನ್ ಮಸಾಲ ಮಲ್ಪರೆಗ್. ಪತ್ರಡ್ಡದ ಮಸಾಲ ಮಲ್ಪರೆಗ್ ಯಾನ್ ಒಂತೆ ಉರ್ದ ಬೆಳಗ್ಗೆ ತಂದೊಂಜಿ 2 ಸ್ಪೂನ್ ದಾತ್ ಬೊಕ ಒಂತೆ ಬೇರ್ ಸೊಪ್ಪು ಬೊಕ ಒಂಜಿ ಮಲ್ಲ ನೀರುಳ್ಳಿಗೆ ತಂದೆ ಬೊಕ ಒಂಜಿ ಎಲೆಮ್ಮ ಘಾಟಿ ಮುಂಚಿಗೆ ತಂದೆ ಒಂಜಿ ಸ್ಪೂನ್ ದಾತ್ ಕೊತ್ತಂಬರಿ ಜೀರಿಗೆ ಚೂರು ಮಂಜಲ್ದ ಪೌಡರ್ ಚೂರು ಬಡಿ ಸೊಪ್ಪು ಬೊಕ ಒಂಜಿ ಚೂರು ಕೆತ್ತೆಗೆ ತಂದೆ ಒಂದು ಬೊಕ ಒಂಜಿ ಮೀಡಿಯಮ್ ಸೈಜ್ದ ತಾರಾಯಿಗೆ ತಂದೆ. ಇತ್ತೆ ಉಂದೆನ್ ಲಾಯ್ಕ್ ಮಲ್ತ್ ಫ್ರೈ ಮಲ್ಪರೆ ಉಂಡು ಪೂರ ಸಾಮಾನು ಫ್ರೈ ಮಲ್ತದು ಬೊಕ್ಕ ನಮಕ್ ಗ್ರೈಂಡ್ ಮಲ್ಪರೆ ಉಂಡು. ಇತ್ತೆ ತುಲು ಫ್ರೆಂಡ್ಸ್ ಯಾನ್ ಒಂಜಿ ಬಣಲೆ ದೀಯೆ ಐಕೊಂತೆ ತಾರೆದ ಎಣ್ಣೆ ಪಾಡ್ದು ಉದ್ದ ಬೇಳೆ ಕಾಯರೆ ದೀಯೆ. ಉದ್ದ ಬೇಳೆ ಒಂತೆ ಕೆಂಪಾವಡು. ಉದ್ದ ಬೇಳೆ ಕೆಂಪಾವೊಂದು ಬರ್ತದೆ. ಇತ್ತೆ ಪೂರ ಮುಂಚಿ ಸಾಮಾನು ಪೂರ ಐಕೆ ಪಾಡ್ದು ಫ್ರೈ ಮಲ್ತೊಂದುಲ್ಲೆ. ಒಂದು ಮುಂಚಿ ಸಾಮಾನು ಅಂತ ಫ್ರೈ ಆವೊಂದು ಬನ್ನಗ ನೀರುಳ್ಳಿ ಪಾಡುವೆ ಐಕೆ. ಬೊಕ್ಕ ಬೇರ್ ಸೊಪ್ಪು ಐಕೆ ಪಾಡ್ದೆ. ಒಂದೊಂಚೂರು ನೀರುಳ್ಳಿ ಫ್ರೈ ಆವಡು. ನೆಕ್ಕೆ ನೀರುಳ್ಳಿ ಫ್ರೈ ಆಯಿ ಬೊಕ್ಕ ತಾರಾಯಿ ಪಾಡಿಯ ತಾರಾಯಿಲ ಮಂಜೊಲ್ಲ ಪಾಡ್ದು ಎಲ್ಲ ಒಂಚೂರು ಫ್ರೈ ಮಲ್ತುಗ. ತುಲೆ ಫ್ರೆಂಡ್ಸ್ ಒಂದು ತಾರಾಯಿ ನೀರುಳ್ಳಿ ಸಾಮಾನು ಮುಂಚಿ ಪೂರ ಲಾಯ್ಕ್ ಫ್ರೈ ಆಂಡ್ ಒಂದು ಯಾವ್ದು ಒಂದೇನು ಲಾಯ್ಕ್ ಮಲ್ತ್ ಏನು ಗ್ರೈಂಡ್ ಮಲ್ತ್ ಗೆತ್ತೊನುವೆ. ತುಲೆ ಫ್ರೆಂಡ್ ಪತ್ರೆಡ್ಡೆ ನಮ್ಮ ಉನೇನು ತುಲೆ ಒಂದೇನು ಸಪೂರ ಇಂಚ ಕಟ್ ಮಲ್ತ್ ಗೆತ್ತೊನ್ಗ ನಮ್ಮ ಬೋಡುಂದಂಡ ಫ್ರೈಲ ಮನ್ಪೊಲಿ. ತುಲೆ ಯಾನ್ ಮಾತ್ರ ಅರೆಪುಡ್ ಪಾಡೊಂದುಲ್ಲೆ ಮರಣಿ ಫ್ರೈ ಮಲ್ದ ಐಕೋಸ್ಕರ. ತುಲೆ ಇಂಚ ಕಟ್ ಮಲ್ತ್ ಗೆತ್ತೊನ್ಗ ಪೊಡಿ ಆಂಡಲ ಮಲ್ಲೆಜ್ಜಿ ಲಾಯ್ಕ್ ಅರೆಪು ಲೈ ಒಯ್ತೊನುಂಡು. ಇಂಚೆನೆ ಪೂರ ಗಟ್ಟಿನ್ಲ ಕಟ್ ಮಲ್ತದು ಗೆತ್ತೊನ್ಗ ನಮ. ಲೇಯರ್ ಲೇಯರ್ ಆತ್ ಲಾಯ್ಕ್ ಆಪುಂಡು ತಿಂದ್ರೆಗ್. ತುಲೆ ಫ್ರೆಂಡ್ಸ್ ಇಂಚೆನೆ ಪೂರ ಗಟ್ಟಿಲ ನಮ ಕಟ್ ಮಲ್ತ್ ಗೆತ್ತೊನ್ಗ ತುಲೆ ಮಸ್ತ್ ಲಾಯ್ಕ್ ಆಪುಂಡು ಉಂದಲೆ. ತುಲೆ ಫ್ರೆಂಡ್ಸ್ ಯಾನಿತ್ತೆ ಪೂರ ಗಟ್ಟಿನ್ಲಲಿ ಇಂಚ ಲೇಯರ್ ಲೇಯರ್ ತುಲಿ ಕಟ್ ಮಲ್ತದ ಗೆತ್ತೊಂಡೆ. ಇತ್ತೆ ನಮ್ಮ ಪತ್ರೊಡೆ ಅರೆಪು ಪಾಡ್ಗ. ತುಲೆ ಫ್ರೆಂಡ್ಸ್ ನಮ್ಮ ಮಸಾಲ ಪೂರ ರೆಡಿ ಆಂಡ್. ನಮ್ಮ ಇತ್ತೆ ಒಂಜಿ ಬಾಣಲೆಡ್ then ಕೊದ್ಯರೆ ದೀಕ. ತುಲೆ ಫ್ರೆಂಡ್ಸ್ ಯಾನಿತ್ತೆ ಉಂದು ಮಸಾಲ ಉಂತುಲೆ ಕೊದ್ಯರೆ ದೀಯೆ ಲಾಯ್ಕ್ ಕೊದ್ಯಡ್. ಯಾನ್ ಒಗ್ಗರಣೆ ದೀಪುಂಡ ದೀವೊಲಿ ಯಾನ್ ದೀತುಜಿ ದಾಯೆ ಪನ್ನಗ ಯಾನ್ ತಾರೆದ ಎಣ್ಣೆಡ್ ಮಸಾಲನ್ ಪೂರ ಫ್ರೈ ಮಲ್ದೆ ನೀರುಳ್ಳಿ ಪೂರ ಪಾಡ್ದ್ ಐಕೆ ಐಕೋಸ್ಕರ ಯಾನ್ ಡೈರೆಕ್ಟ್ ಇಂಚನೆ ದೀಯೆ. ತುಲೆ ಮಸ್ತ್ ನೈಸ್ ಸಣ್ಣ ಆವೊಡೊಂದಿಜ್ಜಿ ತಾಂಡ ಅವು ಇದೊಂದು ಲಾಯ್ಕ್ ಕೊದ್ಯಡ್. ತುಲೆ ಫ್ರೆಂಡ್ಸ್ ಒಂದು ಅರೆಪು ಲಾಯ್ಕ್ ಕೊದ್ಯೊಂದುಂಡು ತುಲೆ ಬೋಡುಂದಂಡ ನಿಗಲಿ ಬೆಲ್ಲ ಪಾಡೊಲಿ ಯಾನ್ ಬೆಲ್ಲ ಪಾಡೊಂದಿಜ್ಜಿ ಇಂಚನೆ ಮಲ್ಪುವೆ. ನಿಕಲಿಗೆ ಇಷ್ಟ ಉಂಡುಡ ಬೆಲ್ಲ ಸ್ವೀಟ್ ಒಂತೆ ಪಾಡ್ಲೆ ಬೊಕ ಒಂತೆ ಉಪ್ಪುಲ ಪಾಡ್ಲೆ ಕೊದ್ಯನಗ. ದಾಯೆ ಪಂಡ ನಮ ಫಸ್ಟಿಗೆ ಗಟ್ಟಿ ಮಲ್ಪುನಗ ಉಪ್ಪು ಪಾಡ್ದಿಪ್ಪುವ, ಅದಕ್ಕೋಸ್ಕರ ತೂದು ಅಂದಾಜು ಮಲ್ತದು ಪಾಡ್ಲೆ. ಲಾಯ್ಕ್ ಕೊದ್ಯಾಡು ಬೊಕ ನಮ್ಮ ಗಟ್ಟಿ ಪಾಡಿ ಬೊಕ ಕೊದ್ಯೋಡು ಇಜ್ಜಿ ಉಂದು ಅರೆಪು ಲಾಯ್ಕ್ ಕೊದ್ಯೋಡು. ಉಂದು ಲಾಯ್ಕ್ ಅರೆಪು ಕೊದ್ದಿನ ಫ್ರೆಂಡ್ಸ್ ತುಲೆ ತನ್ನೆಕ್ ಗಟ್ಟಿನ ಪಾಡೊಂದುಲ್ಲೆ. ಪೂರ ಗಟ್ಟಿಲ ಪಾಡ್ದ ನಮ್ಮ ನೆಕ್. ತುಲೆ ಫ್ರೆಂಡ್ಸ್ ಇತ್ತೆ ಗಟ್ಟಿ ಪೂರ ಪಾಡಿಯೇನು ತುಲೆ ಒಂದಿತ್ತೆ ಒಂಜಿ ಅರ್ಧ ಗಂಟೆ ಪುಡ್ತು ನಮ್ಮ ಯೂಸ್ ಮನ್ಪೊಡು. ಅದಗ ಪೂರ ಒಂದು ಗಟ್ಟಿ ಒಯ್ತೋ ನೋಡು ಅರೆಪು ಪೂರ ತುಲೆ ಲಾಯ್ಕ್ ಆಪುಂಡು ಮಸ್ತ್. ಒಂದು ಪೂರ ಇತ್ತೆ ಗಟ್ಟಿ ಒಯ್ತೋನ್ ಬೊಕ್ಕ ಅಡೀಗೆ ಆಚುಂಡು. ಒಂತೆ ತಡಾದ್ ತಿನ್ನೋಡು, ಒಂಜಿ ಅರ್ಧ ಗಂಟೆ ಬುಡ್ದು ತಿನ್ನೋಡು ಬೊಕ್ಕ ಒಂದು ಲಾಯ್ಕ್ ಒಯ್ತೋ ನೋಡು ಅರೆಪು. ಇತ್ತೆ ನಮ ಒಂಚೂರು ಪೊರ್ತು ಬೊಕ್ಕ ಒಂದೇನು ಬಂದ್ ಮನ್ಪುಗ ಸ್ಟವ್ ಬೊಕ್ಕ ಆ್ಯನ್ ಪ್ಲೇಟ್ ಪಾಡ್ದು ನಿಗಲಿಗೆ ತೋಜವೆ. ತುಲೆ ಫ್ರೆಂಡ್ಸ್ ಒಂದಿತ್ತೆ ಪೂರ ಗಟ್ಟಿಲ ಪಾಡಿಯ ನಮ್ಮ ಲಾಯ್ಕ್ ತುಲೆ ಮಸ್ತ್ ಕೊದ್ಯೋಡುಂದಿಜ್ಜಿ ಚೂರು ಕೊದ್ದಿನ ಸಾತಕ್ಕೆ ನಮ್ಮ ಸ್ಟವ್ ಆಫ್ ಮಲ್ಪುಗ. ಬೊಕ್ಕ ಒಂಜಿ ಅರ್ಧ ಗಂಟೆ ಪುಡ್ತು ನೆಂತಿ ನೋಡು ಲಾಯ್ಕ್ ಒಯ್ತೋ ನೋಡು. ಅದಕ್ಕೆ ಕರೆಕ್ಟ್ ಪತ್ತುಂಡು ಗಟ್ಟಿಗೆ ಅರೆಪು ತುಲೆ. ಬೊಕ್ಕ ಯಾನ್ ಪ್ಲೇಟ್ ಪಾಡ್ದು ತೋಜವೆ ನಿಕಲೆ. ಓಕೆ ಇತ್ತೆ ಸ್ಟವ್ ಆಫ್ ಮಲ್ಪುಗ ನಮ. ತುಲೆ ಫ್ರೆಂಡ್ಸ್ ನಮ್ಮ ಪತ್ರೆಡ್ ರೆಡಿ ಆತುಂಡು ತುಲೆ. ಇತ್ತೆ ಕರೆಕ್ಟ್ ಆದ್ ಬೈದುಂಡು ಉಂದು ಗಶಿ ಆತುಂಡು ಅಡಿಗೆ ತುಲೆ ಮಸ್ತ್ ಲಾಯ್ಕ್ ಆತುಂಡು ಪತ್ರೊಡೆ. ಕರೆಕ್ಟ್ ಆದೊಂದು ಪೂರ ಅರೆಪು ಒಯ್ತೊಂದುಂಡು ಕರೆಕ್ಟ್. ಇತ್ತೆ ಪ್ಲೇಟ್ ಪಾಡುವ ತುಲೆ. ವಾ ಫ್ರೆಂಡ್ಸ್ ತುಲೆ ಪತ್ರೊಡೆ ರೆಡಿ ಆತುಂಡು ನಮ್ಮ ಮಸ್ತ್ ಲಾಯ್ಕ್ ಆಪುಂಡು. ಅರೆಪುಡ್ ಪಾಂಡಲ ಮಸ್ತ್ ಲಾಯ್ಕ್ ಆಪುಂಡು ಪತ್ರೊಡೆ. ನಿಕುಲು ಒರ ಇಂಚನೆ ಟ್ರೈ ಮನ್ಪುಲೆ ಪತ್ರೊಡೆ ಮಸ್ತ್ ಎಡ್ಡೆ ಹೆಲ್ತ್ಗ್. ದೆತ್ತ ತೇವುದ ಇರೆ ಎಡ್ಡೆ ಬರ್ಸದ ಟೈಮ್ಗ್. ಉಂದು ಬರ್ಸದ ಟೈಮ್ಗ್ ಮಾತ್ರ ಮಲ್ಪುವೆರ್ ಜಾಸ್ತಿ ಅದು. ತುಲೆ ಮಸ್ತ್ ಲಾಯ್ಕ್ ಆತುಂಡು ಮಸ್ತ್ ತೂನಗನೆ ಆಸೆ ಆಪುಂಡು ತುಲೆ ಪತ್ರೊಡೆ. ಎನ್ನ ಒಂದು ಪತ್ರೊಡೆದ ರೆಸಿಪಿ ನಿಕಲಿಗೆ ಇಷ್ಟ ಉಂದೆನ್ನುವೆ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮನ್ಪುಲೆ ಬೊಕ ಕಮೆಂಟ್ ಮನ್ಪುಲೆ. ಇಂಚಾತ್ ಬಂದ್ ಓಕೆ ನಾನ ನೆಕ್ಸ್ಟ್ ಕೂಡ ಕೂಡ ಒಂಜಿ ಪೊಸತ್ ರೆಸಿಪಿ ದೊಟ್ಟು ಬರ್ಪದ ಮುಟ್ಟ. ಬಾಯ್, ಟೇಕ್ ಕೇರ್.